ವೆರಿ ಇಂಟ್ರೆಸ್ಟಿಂಗ್ ಸರ್ ದಪಡ ಪದೇ ಪದೇ ಕಾಡುಂಡು ಆ ಒಂಜಿ ನಾಟಕಡು ಮಾತೆರ್ಲ ಕುಲ್ಲವನಂಚಿನ ವಿಚಾರ ಆ ಮಾತೆರ್ಲ ಆ ನಾಟಕನು ಬುಡ್ದು ರಶ್ ಹೌಸ್ಫುಲ್ ಮಾತ ಪ್ರದರ್ಶನ ಅಲ್ಲ ಸೊ ಆ ಒಂಜಿ ವಿಚಾರ ಪನಗ ಏತ್ ಪೆರ್ಮೆ ಉಂಡು ಸರ್ ಇದು ದಾದ ಏನು ಬರ್ದೆ ಪನಗ ಇರಗ ಈ ಪೊಸಿಷನ್ ಇತ್ತು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಆತಾರ ಈತ ಮಲ್ಲ ಸಾಧನೆ ಮಲ್ದಾರ್ ಪನಗ ಇರನ್ನ ಓ ಕ್ವಾಲಿಟಿ ಇರೇನ್ ಕಂತದ ಇಡೆ ಎತ್ತಾದಂಡು ಅತನ ಇರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅವಡಾತಡಿ ಈತ್ ಜನತ ಒಂಜಿ ಅಭಿಮಾನಗ ಪಾತ್ರ ಅವಡು ಪನಗ ಓ ಆಂಡ್ಲ ಒಂಜಿ ಕ್ವಾಲಿಟಿ ದಿ ಬೆಸ್ಟ್ ಕ್ವಾಲಿಟಿ ಇರೇನು ಈ ಲೆವೆಲ್ ಕಂತು ಅಂತ ಅದನ್ನು ಪಣ್ಣಾಗ ದಾದ ಬಂದ್ಪಡ್ ಸರ್ ನಾನು ಈ ಲೆವೆಲ್ ಕಂತೀನಿ ಜನಕ್ಕೂ ಅವು ಕ್ವಾಲಿಟಿ ಜನಕ್ಕೆ ಓಕೆ ಅವು ಅಕ್ಲನ ಈ ಜನ್ಮಡು ಮರಪೆರಜ್ಜಿ ಪೂರ ಐಟ್ ಜಾತಿ ಮತ ಭೇದದ ಆಲಜ್ಜಿ ಪೂರಾ ಧರ್ಮದ ಅಕ್ಲ ಇತ್ತೆ ಕ್ರಿಶ್ಚಿಯನ್ ಧರ್ಮಡು ಪನ್ಪಿನಿ ನಾನು ಪೂರಾ ಧರ್ಮ ಗುರುಕಲ್ನ ಅಕ್ಲು ದೇವದಾಸ್ ಪಂಡ ಅತ್ತೆ ಅಂಚೆ ಅವು ನಮ್ಮ ಪಂಪೇರು ಪ್ರತಿ ಚರ್ಚ್ ಇಡ್ಲ ಫಂಡ್ ರೈಸಿಂಗ್ ಬಂದಾಗ ಎನ್ನ ನೆನಪಾಪುಂಡು ಧರ್ಮ ಗುರುಕಲ್ನಾಕ್ಲಿಗೆ ದೇವದಾಸರೇ ನಾನು ಗೊತ್ತಾಯ್ತಲ್ಲ ಇಲ್ಲಿ ನಯನಾಡು ಚರ್ಚಿಂದ ಓ ಫಾದರ್ ಯಾನ್ ಪನ್ಪೆ ಫಾದರ್ ಅರುಣಲ್ಲ ಪನ್ಪೇನು ಪಂಡ ಹಿಂಗೆ ಆತ್ ಕ್ಲೋಸ್ ಆದ್ ಬೋತೇರು ಮಾತೆಲ್ಲ ಪ್ರತಿ ಚರ್ಚ್ದ ಅಂದುಲ್ಲ ಹೈಯೆಸ್ಟ್ ನಮ್ಮ ಅಭಿಮಾನಿಲು ಮುಸ್ಲಿಮುಲ್ಲೇರು ಮಹತ ಮುಕಲ್ಲೋಲ್ಲೇರು ನಾಟಕನು ಈ ಮಟ್ಟಗೂ ಕನ್ನಡ ಸರ್ವ ಧರ್ಮದ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ನಮ್ಮ ಮಕ್ಳೆಂಚಲ್ಲ ಉಲ್ಲೇರೆ ಆ ಅಕ್ಕಲ್ಲ ಮೋಕೆ ಮಲ್ತಿನಿಟ್ಟು ಒಂಜಿ ಗಟ್ಟಿಯಾರೆ ಎಂಕ್ ಧೈರ್ಯ ಬರ್ತನು ಬೊಕ್ಕ ನಮ್ಮ ಕಲಾವಿದರನ ಒಂಜಿ ಪ್ರೀತಿ ನಿಜ ಎನ್ನೊಟ್ಟಿಗಿತ್ತಿನ ಕಲಾವಿದರನ ಬೊಕ್ಕ ಕಾಲ ಕೆಲವು ಸರ್ತಿ ನಿರ್ಣಯ ಮಲ್ಪುಂಡು ಅವು ಕಾಲದ ಮೈಮೆ ಪನ್ಪೆರತ್ತ ಕಲಾವಿದರು ಪೋಪಿನ ಬರ್ಪಿನ ಅವು ಅಕ್ಕಲ ವೈಯಕ್ತಿಕ ವಿಚಾರಲು ಕೆಲವು ಯಾನು ನೆಟ್ಟೆ ಇತ್ತಂಡ ಇಂಕ್ ಭವಿಷ್ಯಜ್ಜಿ ಯಾನು ತೂಡು ಅವು ಏರ್ಲ ಒಂಜಿ ಕೆಲಸ ಆಯ್ತು ಕೊಡೊಂಜಿ ಮಲ್ಲ ಕೆಲಸ ದಿಕ್ಕನ ಪೋಪಿನ ಅದಕ್ಕೆ ತಪ್ಪು ಯಾನು ಇನಿ ಮುಟ್ಟ ಮನೆ ಎರಡರ ಮನೆ ಅವು ಕಲಾವಿದೆ ಪೋಪಿನ ಬರ್ಪಿನ ಅವು ತಪ್ಪು ಯಾನು ಪನ್ಪುಜಿ ಅವು ಅಕ್ಕನ ವೈಯಕ್ತಿಕ ಅಕ್ಲ ಸ್ವಾತಂತ್ರ್ಯ ಉಂಡು ಓಲ್ಬೋದು ಬೆನ್ನೆರ್ಲ ಅಕ್ಲೆ ಸ್ವಾತಂತ್ರ್ಯ ಉಂಡು ಎನ್ನೆಡೆ ಬತ್ತು ಬೆನ್ನೆಡೆ ಬಂಡ ಅವು ಎನ್ನ ದಬ್ಬಾಳಿಕೆ ಪೋಪೇರು ಯಾನೈನು ದೇವರಿಗೆ ಹೆಂಗೆ ಟ್ಯಾಲೆಂಟ್ ಕೊಡ್ತಾರೆ ಬಟ್ ಯಾನೈನು ಜಾನ್ ಗಟ್ಟಿ ಜೈದೆ ಬೇಜಾರು ಜಾನ್ ಬೇಜಾರು ಮಲ್ದಿನಿ ಹೆಚ್ಚಿ ಅವ ಅಕ್ಕಲ ತಪ್ಪು ಹತ್ತಂದ ಆತನ ಹೆಂಗೆ ಓಕೆ ಮಲ್ಲೆಜ್ಜಿ ತೂಕ ಪೆನ್ನುಂಡು ದಾದ ಮನ್ಪರ್ ಆ ಸಂದರ್ಭದ ಆತ ಮನ್ಪರ್ ಸರ್ ದಯಪಡ ಅವಳ ಒಂದು ಕಷ್ಟದ ಪರಿಸ್ಥಿತಿ ಹೊರಗೂ ಶಾಕ್ ದಯಪನ್ನಾಗ ಮಸ್ತ್ ಶೋ ಬುಕ್ ಆದಪ್ಪುಂಡು ಆ ಪಾತ್ರನು ಕೂಡ ಎರಡು ಮಲ್ಪಾರೆ ಬಂಗ ಹೊರಗೆ ಆಪುಂಡು ಬಟ್ ಹೆಂಗೆ ಕೆಲವು ಸರ್ತಿ ಮಲ್ಪವನಕ್ಲೆ ಧೈರ್ಯ ಕೊರಿಯರು ನಿರ್ಮಾಪಕರ ಧೈರ್ಯ ಕೊರಿಯರು ಕಾಪಿಕಾಟ್ರೆ ಮಲ್ಲೆಜ್ಜಿ ತೊಂದರೆ ಜಪ್ಪ ಈರುಲ್ಲರತಿ ಇಂಚ ಧೈರ್ಯ ಕೊರಿಯರು ಓಕೆ ಅವು ಎಂಕ್ ಮಸ್ತ್ ಇಷ್ಟ ಜನಕ್ಲೆ ನಾನು ಅಕ್ಲನ ಪಾದ ಪತ್ನಲ ಎಂಕ್ ತಪ್ಪ ಒಂದು ಆ ಟೈಮ್ ಎಂಕ್ ಧೈರ್ಯ ಕೊರ್ನಕ್ಲು ಪ್ರತಿಯೊಂಜಿ ನಿರ್ಮಾಪಕರು ನಾಟಕ ರಂಗ ಬುಳೆಪಾಯಿನಕ್ಲು ಅನ್ನದಾತಿರ್ ನಮ್ಮ ಅಕ್ಲು ಕೊರ್ನ ಧೈರ್ಯ ಎಂಕ್ ಬಕ್ಕ ಅದೇ ಏರ್ ಪೊಂಡಲ್ಲ ಯಾನ್ ನಾಟಕ ಮಲ್ದೆ ಓಕೆ ಬೋರ್ಡ್ ಬೋದ್ತಾರೆ ಅಕ್ಲ ವೈಯಕ್ತಿಕ ಕೆಲವು ಕಾರಣ ನೋಡ್ಬೋದು ಎಸ್ ಸರ್ ಈ ಒಂದು ಪ್ರಮುಖ ಕಲಾವಿದರು ಈರೊಂದು ಭಾವನಾತ್ಮಕ ಸಂಬಂಧ ಒಪ್ಪುಂಡು ಆತ್ಮೀಯವಾಯಿನ ಸಂಬಂಧ ಒಪ್ಪುಂಡು ಆಡ ಏರ್ ಪೋಂಡಲ್ಲ ಎಣ್ಣ ಆತ್ಮೀಯತೆ ಅಂಚಿನ ಉಂಡು ಅಕಲ್ಡ ಕರೆಕ್ಟ್ ಇತ್ತೆ ನವೀನ್ ಪೋಂಡಲ್ಲ ಎಂಕಲ ಅಂಚಿನ ಇತ್ತ ದುಮ್ಮೆ ಅಂಚಿತ್ತ ಅಂಚಿನ ಇತ್ತ ಕೊಡೊಂಜಿ ತಂಡ ಹೋಗ್ಬೇಕು ಮಲ್ಲೆ ಜೈಟ್ ದಾದೇರುಂಡು ಅಂದ ಆ ಪ್ರೀತಿ ಅಂಚಿನ ಉಂಡು ಇನಿಕ್ಲ ಎನ್ನ ಇಲ್ಲದೊಂಜಿ ಮೆಂಬರ್ ನವೀನಿ ಕರೆಕ್ಟ್ ಇಲ್ಲಡ ಬತ್ತು ಉಂಪೆ ಉಂಡದು ಪೋಪೆ ಯಾನ ನಿಲ್ಲಡೆ ಪೋಪೆ ಅವನ ಆತ್ಮೀಯತೆ ಅಂಚಿನ ಉಂಡು ಇತ್ತಲ್ಲ ಬಕ್ಕ ಎಂದ ಭಯಂಕರ ಪ್ರೀತಿ ಆಗಿ ಅವು ದಾಯಕ ಅಂಚಾತನ ಗೊತ್ತುಜಿ ಕೆಲವು ಬಾಕಿದ ಸಮಸ್ಯೆ ಆದಪ್ಪು ಏನಮಿತ್ತು ಆಗಿತ್ತಿನ ಪ್ರೀತಿ ಅವು ಯಾನ್ ಎದುರುಡು ಪನ್ಪುಜಿ ಎಂಕ್ ಪಿರಾವುಡು ಪನ್ಪೇರು ಕರೆಕ್ಟ್ ಎಂಕೇರಲ ದಾಲ ಪನ್ರವಲ್ಲಿ ಎಂಕೊಂಚು ತೆಮ್ಮವರಲ್ಲ ತಾನೆ ಎಂಕೊಂಚು ಸೀತಾಡ್ಕೇನು ತಾನೆ ಹುಷಜ್ಜೆ ಏನು ಅವು ಕೇಳಿನ ರೀತಿ ಉಂಟು ಐಟ್ ಗೊತ್ತಾಪಣ ಏನು ಭಾವನೆ ಗೊತ್ತಾಪಣ ಕರೆಕ್ಟ್ ಜಾಗ್ರತೆ ಅಲ್ಪ ಕರೆಕ್ಟ್ ಅವ ಎಸ್ ಕೂಡ ಯಾನು ಒಂಜಿ ವೇಳೆ ಹಿಂಗೆ ಒಟ್ಟು ಬತ್ತಾನೆ ನಾನು ಇಲ್ಲಾಡಿ ಮುಟ್ಟಿನಾಗೆಲ್ಲ ಫೋನ್ ಮಲ್ಪ ಮುಟ್ಟ್ಯಾತ ಅಂಚಿನ ಮತ ಅಂದುಂಡ ಆಡ ಕರೆಕ್ಟ್ ಇವನ್ ಬೋಜಿ ನಮ್ಮ ಭೋಜರಾಜ್ ಅಂಚಿ ಬಾರಿ ಒಂಜಿ ಗುರುಭಕ್ತಿ ಒಂಜಿ ನಿರ್ಮಲವಾಯಿನ ಭಕ್ತಿ ಬಂದ್ಪೇರತ್ತೆ ನಿಜ ಭೋಜರಾಜ್ ಅವಾಯ್ ಅಂದು ನಮಸ್ಕಾರ ಮಲ್ಪನೆ ಗೊತ್ತಾವು ನಿಜವಾಯಿನ ಭಕ್ತಿ ಗೊತ್ತಾವನು ಅರವಿಂದ್ ಇತ್ತ ಪೋಂಡಲ್ಲ ಎಂಡ ಅರವಿಂದ್ ಅಂಚಿನ ಇತ್ತೀರ ತುಂಬದಲ್ಲ ಕನಿತ್ತೆ ಇತ್ತ ಪೂರ ಒಟ್ಟಿಗೆ ಅಲ್ಲ ಒಂಜಿ ಇತ್ತೊಂಜಿ ಕುಟುಂಬ ಕೂಡ ಭೂತಗಾನಗ ಬರ್ಪೇರತ್ತ ಅಂಚಾತನೆ ಆಡ ಏರು ನಮ್ಮ ತಂಡೊಡ್ದು ಪೋಂಡಲ್ಲ ನಮ್ಮ ಅಕ್ಲು ಪಗೆಮಾನಿಂದ ಇನ್ನು ನಮ್ಮ ಇನಿಮುಟ್ಟ ಏನು ನಿಜ ಕರೆಕ್ಟ್ ಬಟ್ ಅಕ್ಲು ಅವೇ ಪ್ರೀತಿ ಒಂದೇರು ಅವೇ ಇಲ್ಲಾಗ ಬರ್ಪೇರು ಒಯ್ಕ್ಲ ಫೋನ್ ಮಾಡ್ಪೇರು ಮಾಸ್ಟ್ರೆ ಇಂಚ ಸಿನಿಮಾಡು ಬರೋ ಒಟ್ಟಪ್ಪ ಆ ಶೂಟಿಂಗ್ ದಪ್ಪ ಎಂಕ್ಲನ ಮರಲೇಬೇತೆ ನಿಜ ನಿಜ ನಿಜ